ಮಲ್ಲ ಕಲಾವಿದೆರ್ನ ವೇದಿಕೆ. First of all ನಿಕಲೊಟ್ಟಿಗೆ ಕುಲ್ನಂಚಿನ ಒಂಜಿ ಅವಕಾಶ ತಿಕ್ಕಿನದೆ ಎಂಕ್ ಮಲ್ಲ. ಅವಕಾಶವನ್ನು ಮಲ್ತು ಕೊಡ್ತೀನಿ ಚೆನ್ನ ಈ ಸೋನಾ ಗಣೇಶ್ ನಾಯಕರಿಗೆ, ಅಂಚನೆ ಕೂಡ್ದಿನ ನಿಕ್ಲೆ ಪೂರ ಯಾನೊಂಜಿ ಸೋಲ್ಮೇಲ್ ಪನ್ನೊಂದುಲ್ಲೆ. ಫಸ್ಟ್ ದಯಪಂಡ ಪೂರ ಸರಸ್ವತಿ ಪುತ್ರಿಯರ್ ನೆಟೆ, ಸರಸ್ವತಿ ಪುತ್ರಿಯರ್ನಕುಲು ಪೂರ ಒಟ್ಟಿಗೆ ಅದು ಕುಲ್ದಿನ ಅಲ್ಪ ಎಂಕುಲ್ ಒಂಜಿ ಕುಲ್ದ. ರಾಜಕೀಯದ ನಾಯಕಿಯರ್ನಕುಲು ಒಲ್ಲೇರು, ಎಂಕಲ್ನ ಅಧ್ಯಕ್ಷರು ಉಮೇಶ್ ಶೆಟ್ಟರ್ ಒಲ್ಲೇರು, ಸೌಂದರ್ಯ ರಮೇಶ್ ಒಲ್ಲೇರು, ವಿಜಯಣ್ಣರು, ಮಾತ ಸುರೇಶನ್ನ ಲಕ್ಷ್ಮೀ ಪುತ್ರಿ ಎಂಚ ಬಂಡ ಲಕ್ಷ್ಮೀ ಪುತ್ರ, ಲಕ್ಷ್ಮೀ ಪುತ್ರವರ ಮಲ್ಲೆ ಅಪ್ಪಿರವರ ಕೆಲ್ಲಿ ಅಪ್ಪಿರ. ಆಂಡ ಕಲಾವಿದರು ಏಪಲ ಎಲ್ಲಿ ಆಪುಜೇರು. ಕಲಾವಿದರು ಬಂಡ ಅಕ್ಲೆ ನಮ್ಮ ಮರ್ಯಾದೆ ಕೊರಡ ದಯ ಬಂಡ ಕಲಾ ಕಲೆ ಎಂಚ ಜಿಂಜಿದು ಪುಣ್ ಮನುಷ್ಯಡ ಬಂಡ ಆ ಕಲೆ ಏಪಲ ಕಮ್ಮಿ ಆಪುಜಿ. ಪ್ರಾಯ ಆವಡು, ಒಂದು ಆವಡು, ಎಂಚಿನನೇ ಆವಡು. ಇನಿ ಭವ್ಯಕ್ಕ ಪಂಡ್ರೆ ಎಂಕೆಡ್ಡೆ ಆಪುಜಿ, ದಯ ಬಂಡಾರ ಅಕ್ಕತ್ ಭವ್ಯ ಅಂದ್ರೆ ನಮ್ಮ ಪಂಡ ಎನ್ನ ಸುರೇಶನ ಆತ್ಮೀಯ ಫ್ರೆಂಡ್ನ ಮಿಸಸ್. ದಯ ಅರೆನ್ನ ದಿನವಲ ಎಂಕುಲು ತೂವೊಂದುಲ್ಲ. ಏನ ಅಪಗಡೆ ಪಂಡೆರಡ ಎಂಕುಲು ದಿನಾಲ ಇರೆನ್ನ ಟಿವಿ ತೂವೊಂದಿಪ್ಪು ಅಂದ್. ಅಂಚ ಆರ್ಲೈನ್ ಎಂಕಲೊಟ್ಟಿಗೆ. ಇನಿ ಮಾತ ವಿಜಯಣ್ಣನ ಬಗ್ಗೆ ನಮ್ಮ ಪಂಡ್ರೇಜಿ ದಯಬಂಡ ಆತ್ ನಾಟಕಗಳೇನು ಅವೇನು ಫಿಲ್ಮ್ ಪೂರದೇ ಇದ್ದೀರಾರ್. ಐಟಾರ್ನ ಒಂಜಿ ಶಿವದೂತೆ ಗುಳಿಗೆ, ಆ ಒಂಜಿ ಒಂದು ನಾಟಕ ತೂವಂದ ಜನಕುಲ್ಲ ಕಮ್ಮಿ ಆತು ತೂವಡೆವೇನು ಮಾತಿರಲ್ಲ, ಆತ್ ಪೊರ್ಲು ಮಲ್ದೇರು. ಅಂಚ ಇನಿ ಈ ಒಂಜಿ ಕಾರ್ಯಕ್ರಮ ನಮಕ್ ಇನ್ನಿತ ಒಂಜಿ ಪರ್ಬದ ವಾತಾವರಣ. ತುಳು ಪರ್ಬ ಅಂದ್ರೆ ಏನ ಪಲ್ತೀರ, ಅವು ಖಂಡಿತವಾದ್ಲ ಸತ್ಯ ಆತನ. ಇಂಥ ದಿನೋಟು ನಮ್ಮ ಕಾಂಡೇರ್ದ ಬಯ್ಯ ಮುಟ್ಟ ಪಂದಂದ ನೆಡೇರ್ದ ಅಂಚಿಂಚಿ ಪೋಂದಿ ಲೆಕ್ಕ ಈ ಒಂಜಿ ಕಾರ್ಯಕ್ರಮ ಉಂತಾದೀತೇರು. ಅಂಚಿನ ಒಂಜಿ ಕಾರ್ಯಕ್ರಮ ಇನ್ನು ಕೊಡ್ತೇರು. ಈತು ಪೊರ್ಲು ಒಂಜಿ ಆಟಿದ ಒನಸು ನಮಕ್ ದುಂಬುದ ನೆನಪಾಪುಣ. ಅಂಚನೆ ನಮ್ಮ ರಾಜೇಶ್ವರಿ ಪನ್ಲೆಕ್ಕನೆ ಆಟಿದ ಪೊರ್ಲು ಇನ್ನು ನಮ್ಮ ತುಯ್ಯ. ಆಟಿದ ಒನಸು ಪ್ರತಿಯೊಂಜಿ ತೆನಸುಲ ಬಗೆ ಬಗೆ ವಾಯಿನ ಒಂಜಿ ನಾವು ನಮ್ಮ ಎಲ್ಲಿದ ನೆನಪಾತನು. ಆ ಒಂಜಿ ಪೊರ್ಲುದ ನೆನಪುನು ನಮಕ್ ಕುಡೋರ ನಮ್ಮ ನೆನಪು ಕುಡೋರ ಮರುಕಳಿಸಿನಂಚೆ ಮಲ್ತಿನಂಚಿನ ಗಣೇಶ್ ನಾಯಕರು. ಇನಿ ಗಣೇಶ್ ನಾಯಕ್ನ ಪುದರ್ ಏರೆಗ್ಲ ಗೊತ್ತುಜಿಂದ ಅಪ್ಪಗನೆ ಪಂಡೇರು. ದೀಪಿಕಾ ಪಡುಕೋಣೆನ ಒಲ್ತ ನಮ್ಮ ಒಂದು ಒಲ್ತ ಇವನ್ ದೀಪ ದೀಪಿಕಾ ಪಡುಕಲ್ಲ ನಮ್ಮ ಸೌತ್ ಕೇಂದ್ರದಾರ ಪಂಡ್ರೆ ಆರ್ಲೊಂಜಿ ಮಹಾನ್ ಕಲಾವಿದೆ, ನಮ್ಮ ಖುಷಿತ ವಿಚಾರ. ಅಂಚಿನಾರ್ನ ಒಂಜಿ ನೆಕ್ಕಾರ್ ಇಟಲಿಗೆ ಇಟಲಿಗೆ ಪೋದು, ಅಂಚನೆ ಅಮೇರಿಕ, ಯುರೋಪ್ ಮಾತಗಡೆ ಅಡಿಗೆ ಮಾತ ಮಲ್ತನಾರು. ಆರ್ನ ಕೈ ರುಚಿನ ಮಾತ ತಿಂತಿನ ಇನಿ ಕೈತ ಅಡಿಗೆದ ರುಚಿನ ನಮ್ಮ ಮಾತ ತುಂದು ಪಾನಿ. ಇನ್ನಿತ ಅಡಿಗೆದ ರುಚಿನ ನಮ್ಮ ತುಯ್ಯ. ಅಂಚಿನ ಒಂಜಿ ಜನತ ಒಂಜಿ ಕಲಾವಿದ ಅರ್ನ ಒಂಜಿ ಅಡಿಗೆ ರುಚಿಲ್ಲ ಇನಿ ತುಯ್ಯ. ಇನಿ ಭಾರಿ ಪೊರ್ಲುದ ಕೊರಗಜ್ಜನ ಆಟ. ಕೊರಗಜ್ಜನ ಪುದರ್ ಪಂಡಿಪೆಟ್ಟಿಗೆ ಒಂಜಿ ಮೈ ರೋಮಾಂಚನ ಆಪುಂಡು. ದಯಪಂಡ ಇನಿಕ್ಲ ನಮ್ಮ ಸೌತ್ ಕೆನ್ ರೋಡು ಅತ್ತು ಬೇತ ಕಡೆಟ್ಲ ಇವನು ಮಾತ ಜನಕ್ಲ ಗೊತ್ತಿತ್ತಿನ ಸೌತ್ ಕೆನ್ ರೋಡು ಮೈ ನಡುಗನ ಮೈನ ರೋಮ ಲಕದುಂತುನಂಚಿನ ಪವಾಡನು ಮಲ್ತಿನಂಚಿನ ಒಂಜಿ ಅಜ್ಜೆ ಕೊರಗಜ್ಜೆ ಪಂಡ ನಮಕ್ ತಪ್ಪತ್. ದಯಪಂಡ ದೇವರೆನ್ನಮ್ಮ ಎನ್ನೊಂದುಲ್ಲ, ನಮ್ಮ ಶಕ್ತಿ ಒಂಜಿ ನಮ್ಮ ಮೈಟು ಉಂಡಾಪು ನಂದು. ಆಂಡ ಕೊರಗಜ್ಜನ ಒಂಜಿ ವಿಚಾರಲು ಮಾತ ಕೇನ್ನಗ, ಕತೆಕ್ಲೇನ್ ಮಾತ ತೂನಗ ನಮಕ್ ಮೈ ಇಂದು ಸತ್ಯವಾಯನ ಪಾತ್ರ. ಎನ್ನ ಅಮ್ಮನ್ ತೂನಗ ಎಂಕ್ ನೆನಪಾಪುಂಡು. ಪ್ರತಿ ಕಡೆ ಇಟ್ಲ ಓನ ಒಂಜಿ ಒಂಜಿ ಕೊಡ್ಕ ದಕ್ಕದ ಪೋಡು, ಒಂಜಿ ಇಂದು ಆಗದು, ಒಂಜಿ ದಾದಣ್ಲ ಅರ್ನ ಒಂಜಿ ದಕ್ಕದ ಬೈ ಬೆಟ್ಟಿಗೆ ಅರ್ನ ಮನಸ್ಸು ರಪ್ಪ ಒಂಜಿ ಪರಕೆ ಆದು ಪೋಪುಂಡು ಕೊರಗಜ್ಜ. ಅಂಚ ಆ ಕೊರಗಜ್ಜನ ಪರಕೆದ ಒಂದು ನಾಡ್ನನೆ ಬುಡ್ಚಿಂದು ಮಾತಿರಲ್ಲ ಮನಿ ಬಂದ ಕುಳ್ಳಲ್ಲ ಮನದನ್ನೇ ದಿಕ್ಕುಡಾರ ಈಗ ಅವು. ಅಂಚ ಅಂಚಿನ ಕಾರಣಿಕಲು ಕೊರಗಜ್ಜಡ ಬಾ ಬಾ ಭಾರಿ ಉಂಡು. ನಮ್ಮ ಅಂಚಾದಿನಿ ಭಾರಿ ಒಂಜಿ ಈ ವೇದಿಕೆಡ ಅವೆಲ್ಲ ಒಂಜಿ ನಮ್ಮ ತುಯ್ಯ ನನಲ ನಮ್ಮ ತುಯ್ಯರುಲ್ಲ. ಜಾಸ್ತಿ ಪಾತೆರದ ನಿಕಲ ಟೈಮ್ ಆಲ್ಮಲ್ ಪೂಜಿ ನನ. ನಮ್ಮ ಅಧ್ಯಕ್ಷರು ಅಕುಲ್ ಮುಕುಲ್ ಪಾತೆರಲ್ಲೇರು, ಕಲಾವಿದರು ಪಾತೆರಲ್ಲೇರು, ಅಕಲ್ನ ಪಾತೆರುಲ್ಲ ಕೇಳನೆ. ಬೊಕ್ಕರ ಸೋನಾ ಗಣೇಶ್ ಬೊಕ್ಕಾರನ ಕುಟುಂಬಕ್ಕೂ ಬೊಕ್ಕರ ಏನು ಸೋಲ್ಮೇಲೆ ಸಂದಾದು ಎನ್ನ ರಡ್ಡು ಪಾತಿರನು ಮುಗಿಪ. ಧನ್ಯವಾದಗಳು.